ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಎಂಕ್ಲೋಡೆ போயிருந்த காலா பாடுற போகுന്നിಲ್ಲ ಬಸ್ ಅದು ಎಂಚಲ್ಲ ಜಾಕೆಟ್ ಪಡಂದು ಗಾಲ ಪಾಡ್ರೆ ಅಂತ போகுന്നിಲ್ಲ ಅಲ್ಲಿ ತೂವಾರೆ ಜಸ್ಟ್ ಗಾಲ ಪಾಡೊಂದು ಇಲ್ಲೇರಿ ಅಲ್ಪ ಅಂದ ಅಲ್ಪ ಹೊಲ ತೋಜುಂಡತ ಅವ್ಳು ತೂಪ ಗಾಲ ಪಾಡೊಂದುಲ್ಲೇರಂತ ಪಂಡೆ ತೂದು ಬರೋಡು ಬಸ್ಸೆಲ್ಲ ಬರೋದುಂಡು ಜಾಕೆಟ್ ಪೂರ ಪಾಡ್ ರೆಡಿ ಆತ ಸುಲೆ ಒಂದೇ ಕೆದು ಉಂಡು ಒಂದು ಕೆದು ನೆಟ್ಟು ಮೀನ್ಲಾಗಿಂಡು ಯಾಪಲ್ ಅಂಚೆ ಎಂಗ್ಲಿಗೆ ಇದಮ್ಮಟಲ್ಲ ಕಣ್ಣಾರೆ ತೋಜಿದೆ ಸೌಂಡ್ ಹಾಕೊಂಡು ಅತ್ತ ಅತ್ತ ಶನಿ ಇದು ನಮ್ಮ ಅಂದ ಫುಲ್ ನೀರು ಗಾಳಿ ಬರೋದುಂಡು ತೂಕ ಓರ ಆಪಣ ತೂಕ ಅಂದ ಅಲ್ಲಿ ಪಾಡೊಂದಿಲ್ಲ ರೀ ಬೋದು ತೂದು ಬರ್ಕ ಬತ್ತೆ ತೂಕ ಅಲ್ಲಿ ಪಾಡೊಂದಿಲ್ಲ ರೀ ಗಂಟು ತೂ ಕೊಡ್ಬೋದು ಅಲ್ಲಿ ಬಲ್ತದೆ ನನ್ನ ಬಿದ್ದು ಬಲ್ತದ ಆತ್ಮಕ್ಕಲ್ಲ ಬಲ ನಮ್ಮ ಚಿನ್ನದು ಅಂತ ಅಪ್ಪ ಒಂದೇಟಂದ ಗಾಲ ಬಣ್ಣ ಅಕ್ಕಲು ನೀರುಡೆ ಹೋಗಿ ಆತು ಕಡಲು ಮುಂದೆ ಬೈದಿಲ್ಲ ಇವೇ ತಿಪ್ಪಲ ಬೈದಿಲ್ಲ ನಮ್ಮ ಕಟ್ಟಲು ಬರ್ತಾರೆ ನಿಂತು ಗಾಲೆಲ್ಲ ಬಡ್ದಿಲ್ಲ ಗಾಲ ಮಾಡ್ಬೇರಂತ ಗಾಲ ಪೋರ್ಚಿ ಚೋ ಗೊಪ್ಪು ನಡ ಗೊಪ್ಪುಳಂತೆ ಮೂಲ ಬಂದು ಗೊಬ್ಬುದಿಲ್ಲ ಅವು ಶೇಪ್ ಹಿಡಿದು ಈತಿರ್ತಲ್ಲ ಕಲ್ಲು ನಿಜ ಸ್ಕ್ವೇರ್ದಲ್ಲ ಬಂದದ್ದು ಎಂಗುಲು ಅಂತೆ ಪುರ್ತು ಕೊಲ್ಯ ಎಂಗುಲು ಬಕ್ಕ ರಿಟರ್ನ್ ಆಯ ಸೊ ಲೇರ್ಲ ಗಾಲ ಪಾಡೊಂದು ಇತ್ತು ಜೀರು ಏರ್ಲಿತ್ತು ಒಂಜಿ ನರಮಾನಿ ಜೀರು ಆತು ಜೋರಿತ್ತನು ಕಡಲು ಸೊ ಅದುಲೆ ಮೂಲೆನ್ನ ಮಗಲಿ ಈತು ಶೋಕನೆಲ್ಲ ಒರೆಸೊಂದುಲ್ಲಲು ಅರ್ಥ ಕೋರಿಯೆ ನೆಲ ಪೂರ ಹಾಲು ಒರೆಸುವೆ ಬಂಡಲು ಅಂಚೆ ಒರೆಸೊಂದುಲ್ಲಲು ಇತ್ತೆ ಮನ್ಪುವ ಜೋಗುಲು ಮಲ್ಲ ಇವಾಗ ಮನ್ಪುಜ ಎಂಕುಲ್ಲ ಅಂಚೆನೆ ಎಲ್ಲೆಪ್ಪುನ ಬಾರಿ ಇಂಟ್ರೆಸ್ಟ್ ಅವೆ ಕುಂಟಾಡ್ದುನು ತೂ ಎಂಕುಲೆನ್ನು ಸೊ ಎಂಕುಲ್ಲ ಕುಂಟಾಡ್ದು ಇಂಚೆನೆ ಮಲ್ಲ ಇವಾಗ ಎಂಕ್ಲೆ ಬಾರಿ ಉದಸಿನಾಂಡು ಹಾಯ್ ಗಾಯ್ಸ್ ಕೋಡೆ ಗಾಲ ಗಂದ ಎಂಕುಲು ತೂವರೆ ಪೋತೀನಿ ಎಂಕುಲು ಗಾಲ ಪಾಡ್ರೆ ಪೋತಿನತ್ತು ಆ್ಯಕ್ಚುಲಿ ಗಾಲ ತೂವರೆ ಅಂತ ಪೋತೀನಿ ಪಂಡೇರು ಎಂಕ್ಲಿಗೆ ಗಾಲ ಪಾಡೊಂದು ಲೇರವಲ್ಲಂದು ಮೀನು ತಿಕ್ಕೊಂಡು ಉಂಡಂದು ಸೊ ಎಂಕ್ಲೆಗೆ ಅಂಚೆ ತೂವರೆ ಇಂಟ್ರೆಸ್ಟ್ ಆಂಡು ಹಂಚೆ ಎಂಕುಲು ಪೋತೀನಿ ಆ ಗಾಲ ಪೋತೀನಿ ಇಂಚಿನ ಒಂದು ಬರ್ಸ ಕಡಲ್ ಜೋರುಂಡು ಸೊ ಒಂದು ಬರ್ಸಕ್ಕಂದ ಎಂಕುಲು ಪೋಪಿನಿ ಬರ್ಸ ಒಂದೊಂದು ವಯರ್ಲ ನೇಲ ಎಂಕಲ್ಲ ಪಂಪ್ದ ವಯರ್ ನನ್ನ ಅರೆಗಲಗ ಬೆಂಡೆ ಪುರ ಪಾಂಡಕ್ಕೆ ಪಂಪ್ ದಿಯೋಡಕ್ಕೆ ಅಲ್ಲ ಅಂತ ತೂವರೆ ಪೋಯಿ ಮಲ ಮೀನು ತಿಕ್ಕೊಂಡು ನಾನು ಎಂಗ್ಲೇನು ಮಂಗೆ ಮಲ್ದಿ ನಾವೇ ಸತ್ತೆಲ್ಲ ಮಂಗೆ ಮಲ್ದಿನಿ ಮೇರ್ಲ ಮಂಗೆ ಅತ್ತೆ ರೈಟ್ ಮೇರ್ಲ ಬಾರಿ ಇಂಟ್ರೆಸ್ಟ್ ಪೂರ ಪಿದಾಡ್ದಿನ ಎಂಕಲು ಒಂದು ಬರ್ಸ ಉಂತುಲಕನೆ ತೋಜುಜಿ ದಾಲ ಬರ್ಸ ಉಂತುಜಿ ಅಂಚ ಪಿತೆ ಪೋರೆಜಿ ತೇನು ಪೂಪ ಅಂಚೆ ಫುಲ್ ನೀರಾತು ഞാൻ പോത്തുಜಿ ಪಿರೋ ಸೈಡ್ ಪೂರ ಫುಲ್ ನೀರಾತು ತೋಡು ಪೂರ ಜಿಂಜಿದೆ ಪೋತುಂಡು ಒಂಜಿ ಚೂರ್ಲ ಪನಿ ಕಡಿ ಒಂದು ಎಜ್ಜಿ ಬರ್ಸ ಕುಡ್ಲದ ಪೂರ ಬಂದತ್ತಂದ ನಮ್ಮ ಎನ್ನ ಮಾಮ ಒಂಜಿ ಅಡ್ಮಿಟ್ ಆಗ್ತಾರೆ AJ ಹಾಸ್ಪಿಟಲ್ ಚೋನಿ ಇನ್ನು ಬಾಬು ಬೈದಿದ್ದೀರಾ ನಾನಿ ಬೈದಿದ್ದೀರಿ ಈ ಒಂಚೂರು ಬಲ ಎನ್ನ ವೀಡಿಯೋಗೆ ಈ ಒಂಚೂರು ಬತ್ತನ ವ್ಯೂಸ್ ಬರ್ಪುಣ ಎನ್ನ ವೀಡಿಯೋಗು ಎಂಚ ಗೊತ್ತ ನಿಕ್ಕೊಂದು ವಿಷಯ ಉಂಡಿಡೆ ಬಲ ಫುಲ್ ಪನ್
ಈ ಮೊರಣಿ ಎಂಕ್ ಮೇಕಪ್ ಮಲ್ದತ್ತ ನೆನಪುಂಡಾ ಅದಕ್ಕೆ ವ್ಯೂಸ್ ಬೈದೇರು ಏತು ಜನ ಗೊತ್ತುಂಡ ಅಣ್ಣ ಯಾನೆ ವೀಡಿಯೋ ಮಲ್ತು ಪಾಡ್ದೆ ನಿಕ್ಕ ಕಾಲೇಜ್ 10-12 ಮಾತ್ರ ಬರ್ಪಿನಿ ಮೊಲ್ಲ ವೀಡಿಯೋ ಮಲ್ತು ಪಾಡ್ದೆ ಇತ್ತು ಬರೋದುಂಡು 25 ಆತಂಡು ಸೊ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಪುನಃ ಆ ವೀಡಿಯೋಗು 25 ವ್ಯೂಸ್ ಬೈದುಂಡು ಸೊ ನನ್ನಲ್ಲಿ ಏತು ಬರ್ಪುಂಡು ಓಡು ಅಂಚನೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆ ಸಪೋರ್ಟ್ ಮನ್ಪುಲೆ ನನ್ನ ಒಂಜಿ ಎಡ್ಡೆಡ್ಡ ಕಂಟೆಂಟ್ ತಂದು ಎಡ್ಡೆ ಒಂಜಿ ವೀಡಿಯೋಸ್ ಪಾಡ್ರೇನ್ ಟ್ರೈ ಮಲ್ತೊಂದು ಉಪ್ಪೇನು ನಮ್ಮ ಫಸ್ಟ್ ಗತಿ ಸ್ಟಾರ್ಟ್ ಮಲ್ಪುನು ಸೊ ಮಾತ್ರ ಚಳಿ ಪತ್ತದೇ ಪೋತ ನಮ್ಮ ಬೋರ ಅಂದುಂಡ ಸುಳ್ಳು ಸತ್ಯ ಬನ ಗಾಲ ಪಾಡ್ರೆ ಪೋತಿನ ಪುಸ್ಕಾಂಡತ ಮರಣಿ ಖಾಲಿ ನೀರು ತೂದು ಬತ್ತಿನದು ತಾದು ಚಳಿ ಬರ್ತನ ಶಾಲೆಗೆ ರಜೆ ಇತ್ತಿನ ಭಾರಿ ಖುಷಿ ಅಂಡದ ನಿಕ್ಕು ಸತ್ಯವನು ಅಲ್ಲ ಶಾಲೆಗಳ ರಜೆ ಕೊಡ್ತೇವೆ ಬಸ್ ಉಂಟೊಂದೇ ಹೆಜ್ಜಿ ಮಲ್ಲಿಗೆ ತುಲೆ ಮಸ್ತ್ ಪರಿಮಳ ಉಂಡು ದಾದ ಸೂಜಿ ಮಲ್ಲಿಗೆ ಏನದಾದಂದು ಗೊತ್ತುಜಿ ಪರಿಮಳ ಕೊಡಿ ಬತ್ತಮ್ಮಲ್ಲ ಚಪ್ಪಲ್ ಬಾಡು ಕಿತ್ತು ಬೋಂಡು ಪ್ಯಾರಂಕಾಯ್ತಲ್ಲ ಪೇರಳೆ ಪನ್ಪತ್ತೆ ನಮ್ಮ ರಡ್ಡ ಆತಂಡು ಅವು ಬುಲ್ಲೇದೇನು ಅವು ತೆಪ್ಪೋಡು ಸೊ ಮುಲ್ಪಲ ಒಂಜಿ ಆತದ್ದಲೆ ಬಕ್ಕ ಓಲ ಪೂ ಪೋತು ಅಂದು ಓಲು ಹಾಂ ಅಲ್ಪ ಆತನತ ಬರ ಚಲಿಕ್ ಬಲ ఉందా బెల నమ్మ పోదు వరకు జారుడు మెల్ల బెల మెల్ల బెల తుని ఊరికి అసలు కలిసి తుని కాస్త సో ఎన్న తెలుసు ಇದಕ್ಕಂತೆ ನೀರು ಮೈಬಿಡಿ ಈತ ವರ್ಷ ಬರ್ತದಲ್ಲ ತೆಕ್ಕೊಂಜಿ ನೀರು ಜಿಂಜು ಜತ್ತ ದಾಡಿ ಜಿಂಜಿ ಬಾಲಿ ಬರು ಜಿಂಜಿ ಪುರ ನಾ ಬಸ್ಸ ಬತ್ತನ ಒಂಜಿ ನಾರಕ್ಕ ಫುಲ್ ಆತು ನಾವೇ ಫುಲ್ ನೀರು ಹೋಗುಂಡೆಂಡೆ ನೀರು ಚಳಿಲಾಪುಂಡು ಸೋನಿ ಅಣ್ಣ ತೋಡು ಫುಲ್ ಆತದೆ ತಂಚ ಒಂದು ಫುಲ್ ಆತುಂಡು ಅವಳು ಬಾರದಲ್ಲಿ ಒಂಜಿ ಬೂರ್ದು ಸೋನಿ ಐಟ್ ಕೈಲ್ಲ ಉಂಡು ನೀರೆ ಗ್ಯಾಸ್ ಫುಲ್ಲು ನೀರು ಅವೇ ಸುತ್ತಮುತ್ತ ಫುಲ್ಲು ನೀರು ಪಿರೋಡ್ಲ ನೀರು ಮುಲ್ಪಲ ನೀರು ಪೂರ ಕಡೆಟ್ಲ ನೀರು ಬಸ್ಸ ಬತ್ತನ ಲಾಯ್ಕ್ ಹಾಪುಂಡು ಮಂಗಲ ಇದೇ ಬರ್ರೆ ಆಪುಜ ಅವೇ ಮಲ್ಲ ಪ್ರಾಬ್ಲಮ್ ಪೋಯ್ ಚೂನಿ ನಮಗೆ ಚಂಡಿ ಹೋಯ್ತು ನಮಗೆ ಶೀತ ಆಪುಂಡು ಜ್ವರ ಇರ್ಬೋದು ಗಂಡು ಕುಚ್ಚೆತ್ತಿಲ್ಲ ಪಾಪ ಚಳಿ ಬರ್ತದೆ ಪೋತನು ಚಿಂಕೆ ಒಂದು ಅಮ್ಮ ಒಂದೈತ ಮಲ್ಲೈತ ಅಮ್ಮ ಒಂದು ಕುಡಿಂಜು ಹಿಂಗೆಲ್ಲ ಬೇಕು ತೆಲಕಾಯಿ ದೋಸೆ ಏನ ದೋಸೆ ಜಾಕ್ ಫ್ರೂಟ್ ದೋಸೆ ಪಪ್ಪ ಕಡ್ಲೆದ ಗಜ್ಜಿಪುಂಡು ಉಂಪನ ಆಯ್ತು ಹಾಂ ಪಪ್ಪಡ ಬಂದು ಬನಸ್ಬೇಡ್ರಿ ಅಲ್ಲೇ ಬಚ್ಚಿಗೆ ಹಾಲು ಕಡ್ಲೆದ ಗಜ್ಜಿಪುಂಡು ಚಕ್ಕ ಚಕ್ಕ ಹಾಕೊಂಡು ಅಂಚೆಯನ್ನು ಜಾಕ್ಸು ಗುಜ್ಜೆ ಜ್ಯೂಸ್ ಎಲೆಕಾಯಿ ಜ್ಯೂಸ್ ಶೋಕ್ ಹಾಕೊಂಡು ಮಸ್ತ್ ಹಾಕೊಂಡು ಸುಮ್ಮನೆ ತಿಂತ ಕೈಟು ಮುಂಚಿ
ಸೋನಿ ತಿನ್ನೋಚಿ ಖಾರ ಪಂತಿನ ತನಿಕ ತಿನ್ನೋಚಂದ ಅಲ್ಲಲ್ಲೇ ಕಾಲು ಮಧ್ಯಾಹ್ನ ಬರೋ ವನಸ್ಪುರ ಆದ ಮರುವೇಳೆ ಇತ್ತನ ಅವನು ಸುಕ್ಕ ಮಲ್ತ 4 ಗಂಟೆ ಕರೆಂಟ್ ಬರ್ತಂಡು ಅಂಚ ಮೇರೆ ಹಾಸ್ಪಿಟಲ್ ಪೋರೆ ಇತ್ತಂಡು ದಯಪನ್ನ ಇಂಕ್ ಬಾಲೆನೆ ಸಂಪೂರೆ ಆಪುಜಿ ಹಾಸ್ಪಿಟಲ್ ದುಲ್ಲೈ ಸೊ ಅಲ್ಲೇ ಹುಷಾರ್ಲಿತ್ತಜಿ ಯಾರು ಪಂಡೆ ನಾನು ಪೋಪೆ ಹಾಸ್ಪಿಟಲ್ ಪೋದು ಬರ್ಪಂದು ಆಮೇಲೆ ಎಂಕ್ಲು ಕಾರಡೆ ಕೊಲ್ವ ಅವಳು ಬರ್ಪೂಜ ಅಂದ ಎಂಕ್ಲೆಲ್ಲ ಬೋರ ಒಂದು ಇತ್ತುಂಡು ಇಲ್ಲ ಅಡ್ಕುದೊಂದು ಅಂಚೆ ಎಂಕಲ್ಲ ಪಿದಾಡಿಯಾ ಐವೇರು ಪೋನಿಲ್ಲ ಪೋನ ಮುಟ್ಟದಲ್ಲ ಬರ್ಸ ಎತ್ತಜಿ ತೂಣ್ಣ ದುಂಬು ಬರ್ಪುಣು ಬಸ್ ಮುಗಲ್ ಆತಂಡು ಆಂಡ ಒಂಥರ ಲಾಯ್ ಕಂಡು ಪೋರೆ ಇಲ್ಲೇ ರೋಡ್ ಪೂರ ಏತ್ ಕ್ಲೀನ್ ಉಂಡು ಬಸ್ ಬರೋದಿನೆಲ್ಲ ನುಂಗುದೇ ತೋರ್ತಂಡು ಮತ್ತೆ ಕುಡ್ಲಾಗ ಬೋಡು ಅವಲ್ತ ಸಿಚುವೇಶನ್ ಇಂಚೊಂಡಂದು ಗೊತ್ತುಜಿ ಸೊ ಬತ್ತನ್ ಬರ್ಸಲ್ಲ ಪನಿ ಬರೋಂದುಂಡು ಸೊ ಇಂಕುಲು ಯಾನು ಇಂಕ ಪೋರೆ ಇತ್ತನು ಹಾಸ್ಪಿಟಲ್ ಇಂಕ ಬಾಲೆಲೆ ಸೊಂಪೋರೆ ಆಜಿ ಪಂಡ ಅಂಜಿ ಸ್ಕೂಲ್ ಇತ್ತುಂಡು ಅಲ್ಲಿ ಒಂದು ಸ್ಕೂಲ್ ರಜೆ ಇತ್ತುಂಡು ಅಂಚ ಸೊ ನಮಗೊಂಜಿ ದೇವಸ್ಥಾನ ಓಲ್ ತೋಜಿಂಡು ಅವ್ಲು ಪೂರ ನಮಕ್ ಕೈ ಮುಗಿಯೋನು ಒಂಜಿ ಮರ್ಲತೆ ನಮಕ್ ಸೊ ಮರ್ಲು ಬಂಡದಾದ ಪನ್ನ ಭಕ್ತಿ ನಮಕ್ ಅವು ಒಂಜಿ ಸೊ ಇಂಕೊಂಜಿ ಅವು ಭಯಂಕರ ಉಂಡು ದಾಯಿ ಪನ್ನಾಗ ಎನ್ನ ನಂಬುದಿನ ದೇವೇರು ಇದ ಮುಟ್ಟನೆ ಇಂಕ ಕೈ ಬಿಡ್ತಜೆ ಸೊ ಇಂಕ ಮಸ್ತ್ ನಂಬಿಕೆ ಉಂಡು ದೇವೇರ್ನ ಮಿತ್ತು ಅಂಚ ಹಿಂಗಲ್ಲ ಎನ್ನ ಊರ್ಲ ಬತ್ತುಂಡು ಸುರತ್ಕಲ್ ಇಂಕ್ ದಾದನ ಭಾರಿ ಖುಷಿ ಸುರತ್ಕಲ್ ಬನ್ನ ದಾಯಪಣ್ಣ ಎನ್ನ ಊರು ಕನ್ನ ಎನ್ನ ಅಮ್ಮನ ಇಲ್ಲ ಅಂಚೆ ಎನ್ನ ಊರು ಎಂಕ್ ಏತುಂದಾನಲ್ಲ ಎನ್ನ ಸುರತ್ಕಲ್ಲನ್ನು ಬುಡ್ದು ಕೊರ್ಪುಜಿ ಸೊ ಫಸ್ಟ್ ಮಾರಿಗುಡಿ ತಿಕ್ಕೊಂಡು ಅವೇನ ಅಜ್ಜಿನೇ ಇಲ್ಲ ದುಂಬು ಪೋಂಡ ಇಡ್ಡಿಯ ಗ್ರಾಮ ಬರ್ಕೊಂಡು ಅಂಚೆ ಎಂಕಲು ಪೋನಾಗ ಯಾನ್ಲ ಬಾಲೆಲ್ಲ ಪನು ಪೋಪಿನಿ ಒಂಜಿ ಪೋನಾಗ ದುರ್ಗಮ್ಮ ದೇವಸ್ಥಾನ ಮಾರಿಗುಡಿಯ ಪೂರ ತಿಕ್ಕೋದುಂಡು ಪೂರ ಕೈ ಮುಗಿಯು ಪೋಪಿನಿ ಎಂಕೆನ್ನ ಬಾಲೆಗೆ ಏನುಂತಲ್ಲ ಈ ದಾದೆ ಇತ್ತಿನಿಗೆ ಪೂರ ಕೈ ಮುಗಿನು ದಾಯ್ ಬಂಡ ದೇವಸ್ಥಾನ ತಾಯಿಕೆ ಅನ್ನ ಕೈ ಮುಗಿನಿ ಇಂಕ ಒಂಜಿ ದಾದನ ವಾಡಿಕೆ ಆತುಂಡು ಸೊ ಒಂಚ ಬತ್ತಂಡ ಇಂಕೊಂಜಿ ಭಾರಿ ಆಸೆ ಉಂಡವೆ ಈ ಸೂರಜ್ ಇಂಟರ್ನ್ಯಾಷನಲ್ ಹೋಟೆಲ್ ಉಂಡದು ನೆತ್ತುಲೈ ಪೋಡಂದು ಭಾರಿ ಆಸೆ ಉಂಡು ಯಾಪ ಪೋಪಿಂದು ಇಂಕ ಮಾತ್ರ ಗೊತ್ತುಜಿ ಸೊ ಯಾ ಮೇರಡ ಪನ್ಪೆ ಹೊರ ಇಂಕ ಆ ಹೋಟೆಲ್ ಬಿಲ್ಲೆ ಪೋಡಿ ಎಂದು ಈಗ ಒಂದು ಪೂರಗಡೆ ತಿಕ್ಕುನು ಫುಡ್ ಅವಳು ತಿಕ್ಕುನು ಮಾತ್ರ ಡಬಲ್ ರೇಟ್ ಮಾಡು ಪನ್ಪೇರು ಸೊ ತೂಕ ಒಂಜತ್ತೊಂದಿನ ಇಂಕ ಪೋವಂದೆ ಕುಲ್ಲಯೆ ಗಲಿಗೆ ಕೂಡ್ದ ನಮಕ್ ಬರೋದು ಸೊ ಸುರತ್ಕಲ್ ಎಂಟ್ರಿ ಆಯ ದಾದನ ಸುರತ್ಕಲ್ಗೆ ಎಂಟ್ರಿ ಆನಾಗದಲ್ಲ ದುಬೈಗೆ ಎಂಟ್ರಿ ಆಯ್ಲ ಕಾಪುಣಿ ಇಂಕ ಪಲಂಜನೆ ಬಸ್ ಬಂದಾಗಲ್ಲ ಎನ್ನ ಊರು ಬತ್ತನು ದಾದ ನನ್ನ ಮನಸ್ಸಲ್ಲಿ ಇಂಕೊಂಜಿ ಖುಷಿ ಎನ್ನ ಊರದ ಮಿತ್ತು ಸೊ ನಿನ್ನ ಊರು ಹೋಲ್ಗೇನು ಸುರತ್ಕಲ್ ಪನ್ಪಿನತ್ತೆ ಸೊ ಒಂಜಿ ದಾದನ ಇಡು ಒಂಜಿ ಖುಷಿ ಪನ್ಕ ಸೊ ಎಂಕುಲು ಎಲ್ಲೆಪ್ಪುನದ ಸುರತ್ಕಲ್ ಊರೇ ಬೇತೈತೆ ಇತ್ತ ಬೇತೇನೆ ಇಡು ಎಂಕ್ ದುಂಬುದನೇ ಇಷ್ಟವೇ ಸುರತ್ಕಲ್ ಇಕ್ಕದ ಇಷ್ಟ ಇಜ್ಜಿ ಸಂತಕಟ್ಟೆ ಪಂದ ಎಂಕಲ್ ಉಂಡು ತರಕಾರಿ ಮತ ಕನ್ಪಿನ ಐತಾರ ಬುಧರ ಸಂತ ಒಂದೆ ತೋಲೆ ಎಂಚೆತ್ತಿನ ಸಂತಕಟ್ಟೆನ ಎಂಚೆಂಚ ಮಂತು ಪಾರ್ದಿರು ಆಂಡ ದುಂಬುದನೇ ಎಂಕ್ ಮಸ್ತ್ ಇಷ್ಟ ಒಡಿಲ್ದ ಸಂತಕಟ್ಟೆನೆ ಸೊ ತಾತ ಇಂಟ್ರೆಸ್ಟ್ ಬರ್ಪುಜಿ ಪೋರೆ ಎಂಕ್ಲಿಗೆ ಸುರತ್ಕಲ್ ಏರ್ನೂರು ಎಸ್ ಕರೆಕ್ಟ್ ನನ್ನ ಫೇವ್ರೆಟ್ ಆಯ್ನ ಅಂತೂ ಕುಡ್ಲಾಗ ರೀಚ್ ಆಯ ಒಂದೊಂಜಿ ಸುದೆ ತುಲೆ ಕುಳು ಸುದೆ ಬಂತಿನ ಮತ್ತೆ ಸೊ ಒಂದು ತುಲೆ ಫುಲ್ ಅದು ಪೋತುಂಡು ಕಲರೇ ಚೇಂಜ್ ಆದ ನೀರ್ದ ಬೊಕ್ಕ ಫುಲ್ಲು ಟ್ರಾಫಿಕ್ ಜಾಮ್ ಇತ್ತುಂಡವೆ ಸಾಕಾದು ಪೋಂಡು ಎಂಕ್ಲಿಗೆ ಸೊ ಎಂಕುಲು AJ ಹಾಸ್ಪಿಟಲ್ ಮುಟ್ಟ ಆಯ ಎನ್ನ ಮಗಲ್ದುಲ್ಲೆ ಅಲ್ಲ ಪೊಪ್ಪನ ಮೊಬೈಲ್ಗೆ ತೋಂದುಲ್ಲ AJ ಹಾಸ್ಪಿಟಲ್ಗೆ ಎಂಕುಲು ಪೋಪುಜಿ ಎಂಕುಲು ಗಾಡಿ ಡೆಕ್ಕುದೊಂದ ದಾಯಪನ್ನಾಗ ಬಸ್ಸೆಲ್ಲ ಬರೋದುಂಡು ಬೊಕ್ಕ ಬಾಲೆಲ್ಲ ಬೈದಲು ಅಲೆಗ್ನ ಲೆಸನ್ ಪೋಪಿನ ಬೊರ್ಚಿ ಪಂಡದು ಬಕ್ಕೊಂಜಿ ಪ್ರಶ್ನೆ ಎಲ್ಲ ಕಾಡು ನಿಕ್ಲೆಗ್ ಬಕ್ಕದ ಐಕ್ ಓದ್ತೀನಿ ಪಂಡದು ಇಲ್ಲಡ್ಕೋದು ಒಂದು ಬೋರ್ ಆಂಡವೆ ಐಕ್ ಬೈದಿನಿ ಸೀದಾ ಅವೇಕ್ ಬೈದಿನಿ ಬಕ್ಕದ ಎಂಕ್ ಪೋಪಿನಿಕ್ದಾಲ ಇದ್ದಿ ಆನಿಂಗ್ ಬಾಲೆಲ್ಲ ಸಂಪೋರಿಜ್ಜಿ ಹಾಸ್ಪಿಟಲ್ ಬುಲ್ಲೆಡು ಅಂಚ ಸುತ್ತಲ್ ಎಂಕಲ್ಲ ಪಿರೋಡು ತೋಜುಂಡು ನಿಕ್ಲೆ ತುಲೆ AJ ಹಾಸ್ಪಿಟಲ್ ಬತ್ತ ರೀಚ್ ಆಯ್ ನಿಂಕಲ್ ಡೆಲಿವರಿ ಆತಿನಿಲ್ಲ ಒಂದೇ ಹಾಸ್ಪಿಟಲ್ಡ್ AJ ಅನ್ನು ಡೆಲಿವರಿ ಆಯ್ತೀನಿ ಎನ್ನ ಮೆಡ್ಡಿಲ ಮೂಲೆ ಡೆಲಿವರಿ ಆಯ್ತೀನಿ ಸೊ ಎನ್ನ ಮಟ್ಟಿಗೆ AJ ಹಾಸ್ಪಿಟಲ್ ಬೆಸ್ಟ್ ಅಂತ ಪನ್ನೋದಿ
ಎಂಕ್ಲೇನು ಟ್ರೀಟ್ ಮಲ್ಲಿನ ಒಲಿ ಎಂಕ್ ಡಿಕ್ಷಾರ್ಜ್ ಪಂಡ ಎಂಕುಲು ಎಡ್ಮಿಟ್ ಆನೆ ಇರ್ದಿಂಚಿಂದ ಎಂಕುಲು ಇಲ್ಲಾಗ ಪೋಯ ಡಿಕ್ಷಾರ್ಜ್ ಆದ ಇಲ್ಲಡ್ ಪೋಯಿನ ಮುಟ್ಟಾಲ ನಮಕ್ ಎಡ್ಡೆ ಒಂಜಿ ರೆಸ್ಪಾನ್ಸ್ ಕೊರ್ಪೇರು ನಮಕ್ ಮಸ್ತ್ ಕೇರ್ ದೈತೊಂದುವೇರು ನಮ್ಮ ಮಿಟ್ಟು ಆಯ್ ಬಕ್ಕ ನೆಕ್ಸ್ಟ್ ದಾದ ಬಂದ ಕ್ಲೀನ್ಡ್ ನಂಬರ್ 1 ಪನೊಲಿ ಆತ್ ಕ್ಲೀನ್ ಉಪ್ಪುಂಡು ಒಂಜಿ ಉಮ್ಮಿಲ್ಲೇಜಿ ಬಕ್ಕೊಂದು ಅದ ಬನ್ನಗ ಯಾಂಕುಲ್ ಡೆಲಿವರಿ ಆತೀನಿ ಕಾಸು ತೆಟ್ಟತ್ತು ಕುಡೊಂಜಿ ಉಂಡತೆ ಫ್ರೀ ತಲ ಉಂಡು ಕೆಲರೆ ಗೊತ್ತುಪ್ಪು ಸೊ ಐಟ್ ಅವು ಫ್ರೀ ತಾ ಉಂದಾಂಡಲ ಉಂಡದ ಐಟ್ ಎಡ್ಡೆ ಒಂಜಿ ಕೇರ್ಗೆ ತೊಂಡೆ ನಮ್ಮ ಸೊ ಎಂಕುಲ್ ಫಸ್ಟ್ಗೆ ಏನ ಬನ್ನ ಫ್ರೀ ಆತ ಪಂಡದು ಆತು ಒಂಜಿದೆ ತೊನುಜೆರದ ಕೆಲವೇ ಬನ್ನ ಅಡ್ಮಿಟ್ ಎಂಕು ಏನು ಒಂಜಿ ವೀಕ್ ದುಂಬೆ ಅಡ್ಮಿಟ್ ಆತ ಡೆಲಿವರಿ ಆಗೋರು ದುಂಬೆನು ಒಂಜಿ ವೀಕ್ ದುಂಬೆ ಅಡ್ಮಿಟ್ ಆಡ್ಪಂತೇರು ಬಾಲೆ ಮಸ್ತ್ ವೆಯ್ಟ್ ಉಂಡು ಬಂದು ಇಂಚ ಕಾರಣನು ಅಡ್ಮಿಟ್ ಆದಿತ್ತೆ ಸೊ ಅಲ್ಪ ಕವಿತಾ ಡಿಸೋಜ ಪಂದು ಸೊ ಆರು ಎಂಕ್ ಡಾಕ್ಟರ್ ದಾಯಪನ್ನ ಆರು ಎನ್ನ ಅಕ್ಕಗ ಡಾಕ್ಟರ್ ಇತ್ತೇರು ಸೊ ಎಂಕ್ ಅರ್ನ ನಂಬರ್ ತಿಕ್ಕದು ಅರ್ನ ಕಾಂಟ್ಯಾಕ್ಟ್ ಮಂತದು ಆರು ಎಂಕ್ಲೆಗ್ ಒಂಜಿ ಮಂತ್ ಕೊಡ್ತೀನಿ ಸೊ ಆ ಟೈಮ್ಡು ಅಕ್ಕ ಡೆಲಿವರಿ ಆಪಿನ ಟೈಮ್ಡು ಫ್ರೀ ತೆತ್ತು ಜಾಂಡ್ ಕಾಸು ತೆತ್ತೀನಿ ಆ ಟೈಮ್ಡು ಸೊ ಓಕೆ ಗ್ಲಾಸ್ ಪಾಡ್ಗ ಅಂಚೆ ಎಡ್ಡೆ ಒಂಜಿ ಉಂದುಂಡು ಇಪ್ಪನ ಎಂಕ್ ಲಾಸ್ಟ್ ಮುಟ್ಟಲ್ಲ ಎಂಕ್ ಡೆಲಿವರಿ ಟೈಮ್ ಬನ್ನ ಮುಟ್ಟಲ್ಲ ಒಂಜಿ ಪೋಡಿಗೆ ಎತ್ತಂಡು ಇಂಚೆ ಜನಕ್ಕೂ ಮಸ್ತ್ ಜನ ಪನೊಂತೇರು ಪನ ಅಕುಲು ಡೆಲಿವರಿ ಆಯ್ತಿನಕುಲತ್ತ ಅಕುಲಿಗೆ ಒಂಜಿ 7 ಮಂತ್ ಆನಾಗ ಒಂಜಿ ಶುಗರ್ ಲೆವೆಲ್ ಪೂರ ಜಾಸ್ತಿ ಇಪ್ಪುಂಡು ಕೆಲವರೆ ನೆತ್ತರಿ ಕಮ್ಮಿ ಇಪ್ಪುಂಡು ಅಂಚಿಂದ ಅಕುಲು ಪೂರ ಅಡ್ಮಿಟ್ ಆದು ಉಪ್ಪೇರು ಸೊ ಅಕುಲು ಪೂರ ಎಂಕ್ಲೆಗೆ ಒಂಚೂರು ಪನ್ಪಿನಿ ಬಕ್ಕ ಕೆಲರು ಬೋರ್ಡ್ ಅಂತೆಲ್ಲ ಪಂದು ಉಪ್ಪೇರು ನಮಕ್ ಅವೇ ಪೊಡಿ ಒಂದೇ ಇತ್ತ ಆಂಡ ಒಂಜಿ ಮಂಡೇಡ್ ಪನ್ನಾಗ ನಮಕ್ ಸಡನ್ಲಿ ಕಾಸದಕ್ಕೆ ಪೋರೆಲ್ಲ ಆಪುಜಿ ಆ ಟೈಮ್ಡು ಮಸ್ತ್ ಕಷ್ಟಲ್ ಇತ್ತೇನೆ ಎಂಕ್ಲೆಗ್ ಕಾಸದ ಮತ್ತ ಒಂದಿತ್ತಜಿ ತುಕ ಇಂಚಿನ ದೇವೇರ್ನ ಮಿತ್ತು ಪೂರೆಲ್ಲ ಭಾರ ಮಾಡ್ದು ಇಂಕುಲು ಯಾನು ಆಪ್ರೇಷನ್ ಥಿಯೇಟರ್ದಲ್ಲೇ ಪೋಯ ಸಿಜಿನ ಆತನ ಬಣ್ಣ ಫ್ರೀ ಆತ ಕ್ಯಾರ್ಗೆ ತೊನುಜೇರು ಕೇರ್ಲೆಸ್ ಮಲ್ಪುಜೇರು ನೆರ್ಪೇರು ನಮಕ್ ನಮ್ಮನ್ನ ಆತು ಕ್ಲೀನ್ ದೀಪುಜೇರು ಅಂಚ ಪೂರ ಎನ್ನ ಮೈಂಡ್ ಹಿಡಿತೇನು ಸೊ ಯಾನ್ ಎನ್ನು ನೇರ್ದು 4 ಪಟ್ಟು ಜಾಸ್ತಿ ಅವು ಎಡ್ಡೆ ಒಂಜಿ ಟ್ರೀಟ್ಮೆಂಟ್ ಕಲ್ನ ಆವಡ ನಮ್ಮ ಮಿತಿ ಕೇರ್ ಆವಡ ಎಡ್ಡೆ ಕೊಡ್ತೇವೆ ಸೊ ಎನ್ನ ಅನಿಸಿಕೆ ಬಣ್ಣ ಎನ್ನ ಆತಿನ ವಿಚಾರ ನಿಕ್ಲಿರ ಶೇರ್ ಮಾಡ್ತೀನಿ ಸೊ ಬಕ್ಕದ ಎಂಕ್ ಗೊತ್ತುಜ್ಜಿ ಆಂಡ ಯಾನ್ ಡೆಲಿವರಿ ಆತೀನಿ ಫ್ರೀ ತೆಟ್ಟೆ ಅವಳು ಸೊ ಇಜ್ಜಿ ಮೊಬೈಲ್ ತಿತ್ತು ಬೂರುಜಿ ಇಜ್ಜಿ ಸೊ ಒಂಚ ಎಂಕ್ ಒಂಜಿ ಎಜಿ ಹಾಸ್ಪಿಟಲ್ ಪನ್ನಾಗ ಬಾರಿ ನೆನಪಾಪಿನಿ ಎನ್ನ ಆ ಟೈಮುದ ಒಂಜಿ ಜಿ ಅಂಚೆ ನಾನು ಬಾಲೆ ಪನ್ನದುಪ್ಪಲ್ಲ ಚೊನಿ ನಿನ್ನ ರಿಲೀಸ್ ಆತಿನ ಒಂಜಿ ಹಾಸ್ಪಿಟಲ್ ಚೊನಿ ಪಂತ್ ಜನನಿಕ್ ಈ ರಿಲೀಸ್ ಆತಿನ ಹಾಸ್ಪಿಟಲ್ ಅಂದೆ ಪನ್ಪೇಪಲ್ಲ ಇಂಚಿ ಬತ್ತನೆ ಆಪಲ್ ಪನ್ಪೆ ಚೊನಿ ನೀನನ್ನು ರಿಲೀಸ್ ಮಂದಿನ ಹಾಸ್ಪಿಟಲ್ ಅಂತಂದೆ ಎಜಿ ಹಾಸ್ಪಿಟಲ್ ಪಂತೆ ತಾನಿಕ್ ಬಾಬುಲ್ಲ ಮೂಲೆತಾ ಸೊ ಎನ್ನ ಮೆಗ್ದಿಲ್ಲ ಮೂಲೆ ಡೆಲಿವರಿ ಆಯ್ತೀನಿ ಅಲ್ಲಿ ಮಾತ್ರ ನಾರ್ಮಲ್ ಡೆಲಿವರಿ ಆಯ್ತೀನಿ ಸೊ ಅಲ್ಲಿಗೆ ಲಂಚನ ಅಲ್ಲ ಪಂತೆಲ್ಲ ಎಡ್ಡು ನಮಕ್ ಟ್ರೀಟ್ಮೆಂಟ್ ಪ್ರತಿ ಒಂಜಿ ಎಡ್ಡೆ ಕೊರ್ಪೇರು ಒಂದು ಸೊ ಅಂಚ ಮೊಲೆ ಗೊತ್ತುಂಡತ ಯಾನು ಪಂತೆ ಯಾನ್ ಪೋಪುಜಿ ಹಾಸ್ಪಿಟಲ್ ಲ್ಯಾಂಡ್ ಅದ ಮೂಲೆಂಡ ದಾದ ಬಣ್ಣ ಇಲ್ಲಿ ಬೋರ್ ಅಪ್ಪಣದೆ ಲೂಡ ಪತೊಂಬರ್ಕನ ಅಂದು ಸೊ ತುಲೆ ಲೂಡ ಪತೊಂಬೈದೆ ಲೂಡ ಗೊಬ್ಬರಿಗೆ ಲೂಡ ಗೊಬ್ಬರಿಂಡಾ ಮೂಲೆ ಪಾಡು ತೋಲ ಒಂಚ ಬೂರು ತೋಲ ಓಕೆ ತಿರ್ತು ಪಾಡದಲ್ಲ ಅದು ಏರಾಂಡಲ್ಲ ತೆಲ್ಪುಜರೆ ಗೈಸ್ ಅವಳು ಹಾಸ್ಪಿಟಲ್ಗೆ ಲೂಡ ಬತ್ತೊಂಬೈದು ಬನ್ನಿ ಏರಾಂಡ ತಗೊಂಡ ಸತ್ಯಲ್ಲ ಎಂಗ್ಲೆ ಗ್ಯಾರಂಟಿ ತೆಲ್ಪೇರ ಅವು ಎಂಗಲ್ಲ ಮೋನಿ ಗುಬ್ಬೇರಲ್ಲ ಉಬ್ಬೇರು ಪೂರ ಉಲ್ಲಾಡ ತೀರ ದಿನಗಳು ಮಕ್ಕಳು ಕಾರಡು ಬತ್ತದ ಲೂಡಾಗ ಬಂದು ಒಳ್ಳೆ ಸೆಕ್ಯೂರಿಟಿ ಗಾರ್ಡ್ ಮೇನಿ ತೂಯಡ ಮಾತ್ರ ಎಂಗ್ಲೆ ಗಿಡಪ್ಪೇನ ಅಂದ ನಿಕ್ಲು ಲೂಡ ಒಬ್ಬರ ಅಂತ ಅಲ್ಲಿ ಮಸ್ತ್ ಬೋರ್ ಅವನುಂಡ ಇಕ್ಕತ್ತಾ ಸೊ ಇಂಕುಲು ಪಿದಡಿಯ ಪೇರ ಪೋನಾಗ ಒಂಜಿ ತೂಲೆಗೆ ಇಂಕುಲು ಪೋನಾಗ ಒಂಜಿ ತಿತ್ತು ಜಾವಿ ಟ್ರಾಫಿಕ್ ಜಾಮು ಪಿರ ಪೋನಾಗ ಫುಲ್ಲು ಟ್ರಾಫಿಕ್ ಜಾಮ್ ಇಂಕುಲು ಪನು ಪೋಪಿನಿ
ಒಂದು ಡಬ್ಬಾಲುಂಡು ಒಂದು ಇಂಚಿನ ಟ್ರಾಫಿಕ್ ಜಾಮ್ ಅವರ ಕಾರಣದಾದ ಬನ್ನಾಗ ರೋಡು ಸರಿಜಿ ಮಲ್ಲ ಮಲ್ಲ ಗುಂಡಿ ಉಂಡು ಲೋಡು ಗಾಡಿ ಮಾತ ಪೋಪುನತಿ ಲಾರಿ ಟ್ಯಾಂಕರ್ ಪೂರ. ಸೊ ಅವು ಅಂತೆ ಆ ಗುರೇರ್ದ ಮಿತ್ತ ಲಕ್ಕನಗನೆ ಪಾಕ ಪೊರ್ತು ಬೋಡು. ಸೊ ನಮ್ಮ ಆಯ್ನದೊಂಜಿ ರೋಡುನ ಒಂಜಿ ಕ್ಲಿಯರ್ ಮಂತರಡ ಟ್ರಾಫಿಕ್ ಏಪಲ ಜಾಮ್ ಆಪುಜಿ. ಈ ಟ್ರಾಫಿಕ್ ಜಾಮ್ ಉಪ್ಪುನಗ ಯಾನ್ ಒಂಜಿ ದಾಲ ಎನ್ನುವೆನ್ ಅತ್ತು ಆಂಬುಲೆನ್ಸ್ ಪೂರ ಸೀರಿಯಸ್ ಆಂಬುಲೆನ್ಸ್ ಪೂರ ಬತ್ತುಂಡ ಭಾರಿ ಡೇಂಜರ್ ಅತ್ತೆ ಯಾನ್ ಆಪಲೆ ಎನ್ನು ಎಂಚ ಪೋಪೆರಿ ಡೇಟ್ ಪೂರ ಎಂಚ ಪೋಪೆರಂದು. ಸೊ ಆಯ್ನಾತ್ ಒಂಜಿ ರೋಡುನು ಒಂಜಿ ಕ್ಲಿಯರ್ ಮಂತೆರಡು ಉಂಡತೆ ಪೂರೆಲ್ಲ ಕ್ಲಿಯರ್ ಆಪುಂಡು ನಮಕ್.